ಟಿಫಿನ್ ಕಾಜಿ ಒಣಸಿಜ್ಜದ ದೋಸೆ ಅಮ್ಮ ಬಿದೈ ಪೋತೀರ ಚಿನ್ನ ಮಕ್ಕೆ ಮುಲ್ಪ ಟಿಫಿನ್ಗೆ ರೆಡಿ ಮಾಡ್ಬೋಳು ಬೆಳ್ಳುಳ್ಳಿ ಮಾಡಿದ್ದು ಸೂರ್ಯ ಯಾವ ಹಾಂ ಇವಕ್ಕೆ ದೋಸೆ ಬೆಚ್ಚಾನು ಬೇಗ ಅವಡಿ ಎಲ್ಲರ ಕಣಗ ಎಲ್ಲರ ಎಣಗ ಮೀಯರ ಪೋಡು ಅಮ್ಮ ಚುಪ್ಪಿದೇ ಪೋತೀರ ಈಗೋಸ್ಕರ ಇಂಗ್ಲೆಗೆ ನಿಮ್ಮ ಬಣ್ಣ ಪೂರ ಚಾ ತಿಂಡಿ ಮಾಪ್ತ ಅಂಚೆ ದೋಸೆ ಗರಿ ಪಾಡ್ತಿತ್ತೆ ಅಂಚೆ ದೋಸೆ ಕಡದಿ ಟಿಫಿನ್ಗೆ ಒಣಸಿಚ್ಚು ಕಾಂಡೆ ಖಾಲಿ ಆಗ್ತದೆ ಆಯ್ಪಣ್ಣ ಮಾಂಬ ಇರ್ತೀರಿ ಅಂಚೆ ಅದು ಸರಿ ಅಂಡೆ ಅಂಚೆ ಕಾಂಡೆ ಬುಕ್ಕ ದೀಪುರ ಅದು ಟೈಮ್ ಇಜ್ಜಿ ಬೇಯ್ಪೋಲ ಇಜ್ಜಿ ಪೋಣ ಕಾಲೇಜಿಗೆ ಅದಕ್ಕೋಸ್ಕರ ಇತ್ತೆ ನಂಗೆ ದೋಸೆ ಎಲ್ಲ ಕ್ಯಾಬೇಜ್ ಕಜಿ ಪುಳ ಅಂತ ಇತ್ತೆ ಕಾಂಡೆ ಕದ್ದೆ ರಪ ರಪ ಆಗ್ಬಿಡುತ್ತೆ Done. Kapana. Laku jangan. ಎಡ್ಡಣ್ಣದಲ್ಲ ಚೂರು ಪಾಟಿ ಅಬ್ಬಾ ನೈಸ್ ಟಿಫಿನ್ ರೆಡಿ ಆಡ್ ಟಿಫಿನ್ ನನ್ನ ಬ್ಯಾಗ್ ಪಾಟ್ರಿಗೆ ಬಾಕಿ ಚಾಯ್ ಸೈಡ್ ಡ್ಯಾನ್ಸ್ ಹೋಗಿ ದಾಲ ಯಾರಿದ್ದಲ್ಲ ಸೈಡ್ ಬಿಟ್ಟು ಆಕ್ಟಿವಿಟಿ ಒಂದೊಂದು ಸ್ನ್ಯಾಪ್ ಆಕ್ಟಿವಿಟಿ ಕೊಟ್ಟಾಗ ಒಂದೊಂದು ಟೆನ್ಷನ್ ಆಕ್ಟಿವಿಟಿ ಒಂದೊಂದು ಟೆನ್ಷನ್ ಆಕ್ಟಿವಿಟಿ ಕೊಡ್ತಿರೋದು అయితే Tulu 28 కొడతాను దియాని ఓపెన్ ఇచ్చాను నేను నడపేరని బచ్చుంజా యాపల కొనజే బర్కునే అండి అత్త ఇత్య అత్త ఇత బ్యాంకుకి పోయారు బ్యాంక్ ನಾನು ಓಟಿಗೆ పోయారు ಮೂಳು ನಲಿಪುಣೇನೆ ಅಂದೆ ಕಾಂಡೆನೆ ಬರೋಡಿತೀನಿ ರಡ್ಡಿ ಫ್ರೆಂಡ್ ಕುಡಿರೆ ಬಲ್ಲಿತೀನಿ ಕಾಂಡೆ ಬತ್ತನ ದುಂಬುಡಂಜಿರ ದುಂಬುದ ಮಾರಿ ಮೂಳು ಗಾಯ್ಸ್ ಬ್ಯಾಂಕಿಗೆ ಹೋದು ಕಾಸು ಪಡೆದು ಬರ್ತಾನೆ ನನ್ನ ಕಾನ್ವಿಕೇಶನ್ ದಲ್ಲಿ ಪೋಡು ಬಾ ಸಾಕಡಿ ನೀನು ಅಲ್ತು ಎಕ್ಕಡೆ ಬೈದೈತೆ ನಾನು ರಡ್ಡೆ ಕಾಲಕ್ಕೆ ಬರ ಬಂತೀನಿ 2 ಗಂಟೆನೇ ಆಗ್ತಿತ್ತು ಒನಸ್ ಮಾಡ್ತಿರುತ್ತೆ ಪ್ಲೇಸ್ ಮಾಡೋದಿಲ್ಲ ಅಂದವ್ವಿ ಡ್ಯಾನ್ಸ್ ಪೂರ ಆಂಡ್ ಎಸ್ಪೋಪು ನಾನು ಗಾಯ್ಸ್ ಬೊಡಿದು ಬೋರ್ಡು ಇದಂತೂ ಪೋಪನೆ ಎನ್ನಿದೆ ಹೆಚ್ಚು ಕಾಲೇಜಿಗೆ ಹೋದಿತ್ತೆ 2 ಕ್ಲಾಸ್ ಅದೇ ಬುಕ್ಕಿಂಗ್ ಸುದ್ದಿ ಚಿಕ್ಕ ನೀನು ಕಾನ್ವಿಕೇಶನ್ ಲಾಸ್ಟ್ ಡೇಟ್ ಅಂತ ಅಂಚಾನಿ ಪ್ರೊವಿಷನಲ್ ಕಾಪುಣ ಬರ್ಚಿ ಪದ್ದು ಪೋಯಿನಿ ಆನ್ಲಂಚೇರಿ ಪ್ರೊವಿಷನಲ್ ಡೇಟ್ ಕರೀದು ಪೋಯಿ ಬುಕ್ಕ ಒಂದು ಸಾರ ಇತ್ತು ಕಟ್ಟಿಯರೆ ಎಂಚ ಇತ್ತೆ ಬುಕ್ಕ ನೆಟ್ಟ ಡೇಟ್ ಕಾರಣ 3 ಸಾವಿರ ಕಟ್ಟೋಡಿಗೆ ನೆಟ್ಟು ಇತ್ತೆ 1 ಸಾವಿರ ಮುನ್ನೂದು ಅದು ಕಟ್ಟರೆ ಆಪುಜನ 3 ಸಾವಿರಪ್ಪ ಎಂಚಿನ ಬೇರೆ ಬೇರೆ ಕಾಸು ಕಟ್ಟುನೇ ಆಂಡು ಕಾಲೇಜ್ ಸೇರಿಬೇಕಂತೂ 3ನೇ ತಂಬ್ರೇನು ಯೂನಿಫಾರ್ಮ್ ದಿತ್ತೀನಿ ಈಗ 5 ಸಾವಿರ ಎಂಗಳು ಯೂನಿಫಾರ್ಮ್ ಪಾಡ್ತಿದ್ದೆ ಮುಟ್ಟಲ್ಲ 3ನೇ ಇದೆ ತೊಂದ್ರೆ ಪಂತಿರ ತೊಂಡು ಅವಳು ಅಮ್ಮ ಪಾಪ ಸಾಲ ಮಂತೆ ಕೊರ್ದಿ ಅವು ಒಂಥರ ಅವು ಐತ ಬೇಜಾರು ಹಿಂಗೆ ಪೋತಿಜು ಒಂಥರ ಅವನು ಪಣ್ಣ ಸಂಬಳ ಆಯ್ ಜನ ಅಂಚೆನೆ ಇತ್ತು ಸಂಬಳದ ಟೈಮ್ ಹತ್ತು ಲಾಸ್ಟ್ ಮಂತ್ ಅಂಡು ಒಂಚೂರು ಅಮ್ಮನಕ್ಲಿಗೆ ಅಡ್ಜಸ್ಟ್ ಆಗ್ಬಿಡು ಇತ್ತು 2 ಕೇಂದು ಪುರ ಕೊಡಪ್ಪ ಒಂಚೂರು ಬಂಗ ಆಗ್ಬಿಡು ಒಂಥರ ಬೇಜಾರಪ್ಪ ನಾನು ದಾಲಮನ್ ಪೇರ ಅಪ್ಪ ಸೇರ್ತಾ ಹತ್ತೀನಿ ಸೇರಿ ಬಕ್ಕ ಒಂದು ಪ್ರಾಣಿ ಬೇಯಿಸಿರಿ ಅಂತ ಸದ್ಯಕ್ಕೆ ಅಂತ ಆಂಡು ಈತ ನಾನು ಕಾಸು ಕಟ್ಟರೆ ಸದ್ಯಕ್ಕೆ ಇಜ್ಜಿನೇನು ನಾನು ಅತ್ತ ಸೆಮ್ಮಗೊಂತೋಡ ಅವು ಏತ್ ಕೊಚ್ಚಿ ಫೀಸ್ ಬಾ ಖರ್ಚಂಡು ಅಂಚಿತ ಪೋದು ಬತ್ತು ಬೊಡಿಂಡು ಅಂಚಿತ ಒಂಚೂರು ಬರ್ತೀನಿ ರೆಸ್ಟ್ ಮಾಡ್ಬೇಕು ಗಾಯ್ಸ್ ಬೈಯೋದು ಛಾಯ
ಇಂತ ಲಾಗ್ ಇತ್ತೆ ಮಸ್ತ್ ಅಮ್ಮ ಲಾಗ್ ಮನ್ಪಂದೆ ದಿನಾನೇ ಆಡು ಒಂಜಿ ವಾರ ಒಂದು ಬರ್ತೇನೆ ಅಂಚ ದಿನ ಒಂಜಿ ಲಾಗ್ ಮಂತೆ ತಾಬಣ್ಣವೇ ಪಲ್ಲೆಕ್ಕ ನಂಗೆ ಕಾಲೇಜ್ ಎಂಬೆ ಸೇರಿ ಬಂದಿಗೆ ಪುಡ್ಸೋತೆ ಜನಲೆಕ್ಕ ಆತೇನೆ ಪಂಡ ಕಾಂಡೆ ಬೇಗ ಪೋದು ಬಯ್ಯ ಬಣ್ಣ ಲೇಟ್ ಅಂಬೇಲೆ ಬರೆಯಾರ ಪೂರ ಮಸ್ತ್ ಉಂಡಿತ್ತೆ ಅಸೈನ್ಮೆಂಟ್ ಅಂತೂ ಮಸ್ತ್ ಉಂಡಿತ್ತೆ ಚೂರು ಚೂರು ಬರೆದು ಬರ್ತೇನೆ ನಾನು ಅಸೈನ್ಮೆಂಟ್ ಫುಲ್ ಕಂಪ್ಲೀಟ್ ಆವಡು ಗುರುವಾರಕ್ಕೆ ಸಬ್ಮಿಟ್ ಮಾಡ್ಪೇರುಂಡು 2 ಅಸೈನ್ಮೆಂಟ್ ಅಂಚೆ ನಾವು ಬುಡ್ದು ಒಂಜಿ ವಾರ ನಂಗೆ 14 ಇರಬೇಕು ಎಕ್ಸಾಮ್ ಇಂಟರ್ನಲ್ ಅವು ಫೆಬ್ರವರಿ ಅಂಡ ಮಾರ್ಚ್ ರಿಪಿರ ಸೆಮ್ ಅಂಚೆ ಅದು ಬ್ಯಾಕ್ ಟು ಬ್ಯಾಕ್ ಫುಲ್ ಬಿಸಿ ಆಂಡ್ ಅಂಚ ಚೂರು ಲಾಗ್ ಮನ್ಪೇರು ಚೂರು ಬಂಗ ಹಾಕೊಂಡು ಪೂಗ ಕಂಟೆಂಟ್ ಇಂಚಂದ ಲಾಗ್ ಮನ್ಪೇರ್ಲಿ ಗೆಡ್ಡೆ ಹಾಪಿಚ್ಚಿ ಪಂಡ ಕಾಂಡೆ ಪೋದು ಬೈ ಬರ್ಪು ಕಾಲೇಜ್ ಬತ್ತಿ ಬೊಕ್ಕ ದಾದಪ್ಪು ದಾಲಿ ಚವೆ ಬೇಲೆ ಅಂಚೆನೆ ಪುಡೆ ಪಣ ಅತ್ತೆ ಡೈಲಿ ರೂಟೀನ್ ಅಂಚದು ಮನ್ಪೇರು ಒಂಚೂರು ಎಡ್ಡೆ ಹಾಪಿಚ್ಚಿ ಇನ್ನೊಂಜು ಲಾಗ್ ಮಂದೆ ಅದೇ ನಾನು ಒಂಚೂರು ಫ್ರೆಶ್ ಅಪ್ ಅದು ಬರೆಯಾರ ಪೂರ ಕುಳ್ಳಿರು ಅಂಚೆ ಲಾಗ್ ಬಂದು ನಿಕ್ಲಿಗೆ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶಬ್ಲು ಬಾಯ್.